ಎನ್ನಪ್ಪ ಅವರೇ, ಒಂದು ಲೈಕ್ ಕೊಟ್ಟು ಬಿಡಿ ಲೈವಿಗೊಂದು. ನಿಮ್ದು ಕಾಫಿ ಆಯ್ತಾ, ಟೀ ಆಯ್ತಾ, ಯಾವ್ದು ಕುಡಿತೀರಾ ಸಾಯಂಕಾಲ? ಇದ್ರೆ ಒಂದು ಕಮೆಂಟ್ ಹಾಕಿ ಮತ್ತೊಂದು ಲೈಕ್ ಕೊಡಿ. ಸ್ಕ್ರೀನ್ಗೆ ಡಬಲ್ ಟ್ಯಾಪ್ ಮಾಡಿ ಒಂದು ಲೈಕ್ ಕೊಡಿ. ట్రస్టాసిస్ పత్తిర హై పండేరు లైక్ పనందులేరు. థ్యాంక్ యూ ట్రస్టాసిస్. ಕಾಫಿ ಅಂಡೇರ್ನ ಬಯ್ಯರ್ ಬರ್ಪು ಜರ ತೀರು ಅన్ని ಏರು ದಾದ ವರ್ಕ್ ಆರು ಬತ್ತಿನ ಮಾತ್ರ ಅವನೇದು ಆಯ್ತು ದಾದ ಗೊತ್ತು. ಹೈಲೋ ಪನದುಲ್ಲೇರು ಉಜ್ಜಿ ಪನದುಲ್ಲೇರು. ಅಣ್ಣ ಪೈರು ತುಳುವೆ ಅಕ್ಕ ಎಂಚ ಉಳ್ಳಾರಿ ಚಾಂಡ ಅಕ್ಕ ಏನೇನ ಚಾಂಡು ಈರ ಚಾಂಡೆ ಸೂಸನ್ ಅದು ಅಂದು ತುಳು ಪನದುಲ್ಲೇರು. ಲಕ್ಕಿ ಯಾರು ನಾನು ಇಂಗ್ಲೀಷ್ ದಾಯಿ ಇದು ಇಂಗ್ಲೀಷ್ ಅಂತ ಗೊತ್ತು ನಿಂಗೆ ಪೂರ. ಲಕ್ಕಿ ಟೂ ಪನೊಂದುಲ್ಲೇರು. ಓಕೆ ಅಜ್ಜಿ ಅನ್ನಿ ಯಾನು ಬಯ್ಯಗ್ ಬರ್ಪುಜಿ ಪನೊಂದುಲ್ಲೇರು. ಟ್ರಸ್ಟಾಸಿಸ್ ಬಯ್ಯಗ್ ಕಾಫಿ ಬರ್ಪುಜೇರಿಗೆ ತೆಲ್ತೊಂದುಲ್ಲೇರು ಅನ್ನಪ್ಪ. ಆತಜಿ ಯಾವ ಪನೊಂದುಲ್ಲೇರು ಏದು ಪ್ರಾಪರ್ ಕುಡ್ಲನಾ ಇರು ಕುಡ್ಲದಾರ ಕೇನೊಂದುಲ್ಲೇರು. ಅನ್ನಿ ಅನ್ನ ಈರು ಕುಡ್ಲದಾರ ಅಂದು ಟ್ರಸ್ಟಾಸಿಸ್ ಕೇನೊಂದುಲ್ಲೇರು. ಅವು ಆರೀರು ಅಯ್ಯೋ ಅವು ಆರೀರು. ಐ ಆಮ್ ಫೈನ್. ನಾನು ಹಿಮಾಲಯದ ಅಂದು ಗೊತ್ತಾನು ಈರು ಹಿಮಾಲಯದ ಇತ್ತೆ ಬರ್ಪೇನೆ ದಿನವಲ್ಲ ಲೈವ್ಗೋಸ್ಕರ ಪಾಪ ಹಿಮಾಲಯದ ಬರ್ತೀನಿ. ಈಗ ಗೊತ್ತಾನತ್ತೆ ಹಿಮಾಲಯದ ಎಂಕುಲೆ ಊರ್ದಬ್ಬು. ಯಾನು ಅಂಡಮಾನ್ ನಿಕೋಬಾರ್ ಅಲ್ಲಿ ಅಕ್ಕ ಅಂಡಮಾನ್ ನಿಕೋಬಾರ್ ದಾರ್ಗೆ ತೆಲಿಪೇರು ಲಕ್ಕಿ. ಎನ್ನ ಲೈವ್ ಏಡಿಯ ಆತುಜಾ ಲೈವ್ ಎಡ್ಡೆ ಆತುಜಾ ಯಾನು ಬೈದು ಜೀರ ಲೈವ್ಗು ಕಷ್ಟ ಈರು ದಾನೆ ಅಡೆಗು ಪೋತೀನಿ ಅಂಡಮಾನ್ ನಿಕೋಬಾರ್ಗೆ ಪೋತೀನಿ. ಈರು ದಾನೆ ಬಕ್ಕ ಒಂದು ಹಿಮಾಲಯಗೆ ಪೋತೀನಿ ಅಂಚಾರ ಅಂಡಮಾನ್ ನಿಕೋಬಾರ್ಗೆ ಪೋತೀನಿ. ಗಿಫ್ಟ್ ಡನ್ ರಿಟರ್ನ್ ಮಲ್ಪುಡೆ ಲಕ್ಕಿ ಯಾರನ್ನು ಗಿಫ್ಟ್ ಡನ್ ಮಲ್ತೇರಿಗೆ ಅನ್ನಪ್ಪ ಈರಾರಿಗೆ ರಿಟರ್ನ್ ಮಲ್ಪುಡೆ ಅವೇ
ಎಡ್ಡೆ ಆತಂಡಿ ಇರ್ನ ಲೈವ್ಗೆಲ್ಲ ಎಡ್ಡೆ ಆತನ್ಗೆ ಇರ್ನ ಲೈವ್ ಏತು ಗಂಟೆಗೆ ಅಣ್ಣ ಲೈವ್ ಇರ್ನ ಯಾನ್ ಅವಳೆ ಆರವಳಿಗೆ ಅಣ್ಣ ಬರ್ನಿಕ ಬರ್ಡ್ ತುಳಿ ಅಣ್ಣಪ್ಪ ಬ್ರದರ್ ಕೊಡ್ತೀನಿ ಅಂತ ಹೇಳ್ತಾ ಇದ್ದಾರೆ. ಇರು ಲೈವ್ ಮಲ್ಪುಲೆ ಸೂಸನ್ ಬರಂದುಲ್ಲೇರು ಅಂದಿ ಅಕ್ಕ ಕಷ್ಟ ಸಿಸಿ ಲೈವ್ ಮಲ್ಪುಲೆ ಸೂಪರ್ ಸಪೋರ್ಟ್ ಇರ್ಲೇರು ಎಂಕ್ ಕಾರ್ ಗಿಫ್ಟ್ ಕೊರ್ಲಿ ಹೋ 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 ದೇವರೇ ಮೂನು ಎಂಕಡನೆ രണ്ട് കാർ ഉപ്പുണ്ണട പേക്കൂടെ ഇരെ കൊഞ്ചി കാർ കൊടുത്തു ಕೊಟ್ರಿ ನೀವು ಏನು ಈರ್ನ ಲೈವ್ ವರ್ಮಾಂಟೆ ಗೊತ್ತುಂಡವು ಮೇರ್ನ ಲೈವ್ ವರ್ಮಾಂಟೆಗೆ ಉಂಡವೆ ಲಕ್ಕಿಯರುನ್ನ ಮಾತೆಲ್ಲ ಬತ್ತದು ಸಹಕಾರ ಮಲ್ಪೆ ಅನ್ನಿ ಅನ್ನ ಮೋನು ಆತಂಡತ ಇತ್ತೇನು ಇಂಟ್ರೆಸ್ಟ್ ಅಕ್ಕನ ಚಾನಲ್ ಮೋನು ಆತಂಡತೆ ಅಂಚಾರಿಗಿತ್ತೆ ಇಂಟ್ರೆಸ್ಟ್ ಸ್ಟಿಚ್ಚಿಗೆ ಮಲ್ಪೇರ ಅಂದದೆ ವಾರ ಅಂದ ಗುಡ್ಡು ಬನದುಲ್ಲೇರು ಅಣ್ಣಪ್ಪ ಅಣ್ಣಿ ಅಣ್ಣಪ್ಪ ಇರು ಒಲ್ತಾರಿ ಲಡೈ ಆಪಿನ ಬೊರ್ಚಿ ಅಂದು ಮಲ್ಪುಜಿಗೆ ಅಕ್ಕ ಅಯ್ಯೋ ಅಂಚದಲ್ಲಿ ಇದ್ದಕ್ಕ ಅಂಚದಲ್ಲಿ ಲಡೈ ಆಪ್ದೆ ಅಂಚೆಗೆ ಕೆಲವೊಂದು ವಿಷಯ ಪನ್ಪರದು ಅದು ಗೊತ್ತು ನಮಗೆ ಬೋಳ್ತಿನ ಪುರ ಎಂಚ ಮಲ್ಪೊಡು ಎಂಚೊಪ್ಪೊಡು ಕೆಲವೊಂದ್ಸಲ ನಿಮಗೆ ಗೊತ್ತೇ ಪೂಜೆ ಒಪ್ಪುರ ಅಂದ್ರೆ ಈರವು ಪಂದು ಕೊರ್ಪಾರು ಕೆಲವು ಕಾಸು ಬರ್ಪುಂಡ ಕೇನೊಂದುಲ್ಲೇರು ಕಾಸು ಬರ್ಪುಂಡೆಗೆ ಕೇನೊಂದುಲ್ಲೇರು ಸೂಪರ್ ಸೂಪರ್ ಬಂದುಲ್ಲೇರು ಓಕೆ ಸೂಸನ್ ಬಂದುಲ್ಲೇರು ಸೂಪರ್ ಸೂಪರ್ ಬಂದುಲ್ಲೇರು ಮಸ್ತ್ ಉಪದ್ರ ತಕ್ಲೇನ ಫೇಕ್ ಐಡಿ ಅಂದಂದು ಫೇಕ್ ಐಡಿದ ಮಸ್ತ್ ಉಪದ್ರ ಅವೇ ಬಂಗ ಯಾನು ಸೋಮೇಶ್ವರ ಉಚ್ಚಿದ ಅಂದೆ ಓಕೆ ಓಕೆ ಮೋನೋ ಅಂಡ ಚಾನಲ್ ಕೇನೊಂದು ಅಂದ ಅನ್ನ ಚಾನಲ್ ಮೋನೋ ಆತನಿಗೆ ಕಷ್ಟ ಸಿಸ್ನ ಆತನಿ ಸರ ಮಲ್ಲ ವಾರ ಆತಂದು ನೀರು ಓಲಿತ್ತಾರೆ ಮಲ್ಲ ವಾರ ಆತನಿಗೆ ಅಂದೆ ಯಪ್ಪ ನಮ್ಮ ಲಾಸ್ಟ್ ಬೌಂಡ್ರಿ ತಲಪಾಡಿ ಅಂದೆ ಸೂಪರ್ ಸಪೋರ್ಟಿಂಗ್ ಮೆಸೇಜ್ ಉಳ್ಳೇರು ಥ್ಯಾಂಕ್ ಯು ಏರ ಒಂಜಿ ಲೈಕ್ ಕೊಡ್ತಿದ್ದಾರೆ ಎಂಕ್ ಬೈಜಾದ ಅದನ ಕಷ್ಟ ಸಿಸ್ತಿತ್ತೆ ನಮ್ಮ ಬ್ಲೂ ಕೊರ್ಪದೆ ಮಾತಿರಿಗ್ಲ ಅವು ತಿಂಗಳು ಕೂಡ ಪಿರದಿತ್ತು ನೋಡಿ ಬ್ಲೂ ಆಕಳ್ಡ ಏನೊಂಜಿ ಒಂಜಿ ಲೈವ್ ಪೋದಿತ್ತೆ ಯಾರು ಮೇಡಮ್ ಪಂಡೇರು ಬ್ಲೂ ಕೊರನೆಂಕುಲು ತಿಂಗಳು ಪಿರದಿತ್ತು ನೋಡಿಗೆ ಅಂಚ ಪಂಡಿದಾರು ಹೆಂಗೆ ಗೊತ್ತು ಜೈಕ್ಯಾನ್ ಇಡ್ಡಕ್ಕೆ ನೀರೇ ಗೊತ್ತುಂಡೆ ಆಂಡ್ ಲಕ್ಕಿ ಬ್ರೋ ಪನೊಂದು ಅಂದು 1 ಮಂತ್ ಆಂಡ್ ಲಕ್ಕಿ ಬ್ರೋ ಪನೊಂದುಲ್ಲೇರು ಕ್ರಸ್ಟಸಿಸ್ ಅಂದಾನ 1 ಮಂತ್ ಆಂಡು ಓನರ್ ಚಾನಲ್ ಲೈವ್ ಓನರ್ ಗಿಫ್ಟ್ ರಿಟರ್ನ್ ಮಂತ್ಲಿ ಅಕ್ಕ ಯಾನಿರೇ ಕೊಡ್ತೆ ಗಿಫ್ಟ್ ನಾನು ರಿಟರ್ನ್ ಕೊಡ್ತೆ ತೋಜೋಡು ಹೆಂಕಾಪನ ಯಾನಿರೇ ಕೊಡ್ತೆ ಈಗ ಮೂರನೇ ಮೆಸೇಜ್ ಪಾಡಿತಾರೆ ಗೊತ್ತುಂಡೆ ಬ್ಲೂ ಕೊರ್ಲೆ ಅಕ್ಕ ಪನೊಂದು ಏನು ಇರೆಗ್ ರಿಟರ್ನ್ ಮಲ್ತೆ ತೋಜೋಡು ಅಪ್ಪ ಗೀರೆಂಕ್ ಅವರ ಹೆಂಗೆ ಕೊಡ್ತೀರಿ ತೋಜೋಡು ನೀನು ಹೆಂಗೆ ಕೆಂಚ ಗೊತ್ತಾಪಿ ಲೇಬಣ್ಣೆ ನಾನು ಲೆಸ್ಸ ಒಂದೇ ಇಪ್ಪಡೆ ಬರ್ತವ 6 ಮಂತ್ ಮೋನು ಆತು ನಂದಿಗೆ ಅಕ್ಕನಾಗೆ 6 ಮಂತ್ ಮೋನು ಆತನಿಗೆ ಎಫೆಕ್ಟ್ ಅಂದು ಅತ್ತೀನಿ ಒಂಜಿ ಏನೊಂದು ಇಪ್ಪೋಯೆ ಪಣ ಯಾನು ಪೋಪಿನ ಹತ್ರ ಆರು ಬೇತಕಳ್ಳ ಪನೊಂದು ಇತ್ತೇರು ಬ್ಲೂ ಪಿರದೆತ್ತು ಅಂದೆ ನಾನು ಅವು ತಿಂಗೊಳ್ಗೊರ 2 ಸಲ ಪಿರದೆತ್ತು ನನಗೆ ನಿಕ್ಲೆ ಒಂದು ಚಾನಲ್ಗೆ ಹೋದು ವೀಡಿಯೋಗೆ ಒಂಜಿ ಕಮೆಂಟ್ ಮಾಡ್ಲೆ ಅಪ್ಪಾಗ ಬ್ಲೂ ಕೋರ್ಪೆ ಪಂಡೇರು ಅಂಚೆ ಇದಕ್ಕೆ ನೀರೇ ಗೊತ್ತುಂಡೆ ಅಂಚೆದಾಲ ಉಂಡೆ ಬ್ಲೂ ತಾನು ಇಜ್ಜಿರ WH ಜಾಸ್ತಿ ತಿಕ್ಕೊಂಡು ಅಷ್ಟೇ ಬೊಕ್ಕದಾಲೆ ಚಂದೆ ತಿಂಗಳು ದಿನಾಲು ದೆತೊಂಡು ತಿಂಗಳು 10 ದಿನಾಲ ಪಿರವು ದೆತೊನೊಂಡು ಅಂದೆ ಒರಿ ಏರಿ ಒಂಜಿ ಥರ ಪನ್ಪೇರು ಈ ಮೇಲ್ ಪನ್ಪೇರು ತಿಂಗಳು 10 ದಿನಾಲ ಪಿರದಿತ್ತು ನೋಡ್ಗೆ ಅಂಚೊಂಡ ಟೆಕ್ನಿಕ್ ಕನೆಕ್ಟ್ ಆದ ಬೇರೆ ಚಾನಲ್ ಪೋಪೇರತ್ತ ಐಕ మీరు సపోర్టింగ్ మెసేజ్ థ్యాంక్ యూ సపోర్టింగ్ మెసేజ్ నైస్ లైవ్ పనుంది మీటింగ్ లైవ్ ಅಂದ್ ಮೀಟಿಂಗ್ ಬಂದೊಂದುಲ್ಲ ಎಂಗುಲು ಮೋನೋ ಆನಾಗ ಎಫೆಕ್ಟ್ ಇಜ್ಜಿ ಅಂದೆ ಓಕೆ ಕೆಲವು ಇರ್ದಿತ್ತು ನೈಕೇನು ಕೇನಿ ಇಲ್ಲ ದಾದಾಳನ ಕೇನಿ ಅಂದ ವ್ಯಕ್ತಿ ಪಂಡಲ್ ಕಷ್ಟ ಸಿಸ್ದ ಕೇನಿ ಬಕ್ಕ ಲೈವ್ ಪೋಪದ ಪಕ್ಕ ಕೇನ ಅಕ್ಕ ಬತ್ತೆರಡ ಪಂಡಲ್ ಯಾನೈಕ ಕೇನ್ವೆ ಯಾನ್ಲ ಇತ್ತೆ ಅವು ಲೈವ್ಡು ಪಣ ಇತ್ತೆ ಪಣ ಯಾನ್ ಜಸ್ಟ್ ಪೋಯರ್ ಅಂತಿರದು
ಪಕ್ಕ ಏನನ ಎನ್ನ ಮಗೆ ಬತ್ತೆ ಸಾರಿ ಲೈಕ್ ಪೋಯ್ ಜಾರ್ ಪನ್ಪಿನಕೇನು ಒಂದು ಉಂಡು ಇಂಕ್ ನೈಸ್ ಲೈವ್ ಪನೊಂದುಲ್ಲೇರು ಕುಡ್ಲದ ಲೈವ್ ಅಂದು ಎಂಗನ ಕುಡ್ಲದ ಲೈವ್ ಮಂಗಳೂರು ಲೈವ್ನಲ್ಲಿದ್ದೇವೆ ನಾವೀಗ. ಎಲ್ಲರೂ ಬಂದು ಸಪೋರ್ಟ್ ಮಾಡಿ. ಅನ್ನಿ ದಾಯಿಗಂದು ನೋಡು ಡೈಲಿ ರಿಮೂವ್ ಮಾಡ್ಕೊಡು. ಅನ್ನಿ ದಾಯಿಗಂದು ನೋಡು ಡೈಲಿ ರಿಮೂವ್ ಮಾಡ್ಕೊಡು. ಡೈಲಿ ರಿಮೂವ್ ಮಾಡ್ಕೊಡೆ ದಾಯಿಗಂದು ನೋಡು ಪಣ ಡೈಲಿ ರಿಮೂವ್ ಮಾಡ್ಕೊಡು ಪಂದು ದಾಯ ಅಂಚ ದಾಯಿ ಗಂದು ಪನೋಡಿ ಇರುತ್ತೆ ಡೈಲಿ ರಿಮೂವ್ ಮಲ್ಪೊಡು ದಾಯಿ ಅನ್ನಪ್ಪಣ್ಣ ದಾಯಿ ಡೈಲಿ ರಿಮೂವ್ ಮಲ್ಪೊಡು ಪನ್ಲೆ ನೀಕು ಒಂಜಿ ಪಂಡು ಎಂಕ್ಲಿಲ್ಲ ಗೊತ್ತಪ್ಪ ನಿಂಗೆ ಇತ್ತಿತ್ತೆ ಸ್ಟಾರ್ಟ್ ಮಾಡ್ಕೊಳತ್ತೆ ಅಂಚೆ ಒಂತೆ ಎಲ್ಲ ಪನಿ ಪಿಟಿಗೊಂತೆ ಪೋಡಿಗೆ ಜಾಸ್ತಿ ಆಗ್ಬೋದು. ಅನ್ನಿ ಆನ್ಸರ್ ಪನ್ನೆ ಉಳ್ಳಾರೆ ದಿತ್ತನು ಗೊತ್ತುಜ್ಜಿ ಬೇತೆ ಲೈವ್ ಡಿಸ್ಕಷನ್ ಆವೊಂದಿತ್ತನು ಅಂದಿತ್ತೆ ಐತನೆ ಡಿಸ್ಕಷನ್ ಹಾಕೊಂಡು ಬೇತೆ ಲೈವ್ ಬ್ಲೂ ಕೊರ್ಪಿನೇತ ಸಪೋರ್ಟ್ ಸೂಪರ್ ನಮ್ದು ಸಪೋರ್ಟಿಂಗ್ ಮೆಸೇಜ್ಗಳೇರು ಅವು ಯಾನೆ ಕಿಂಕೈಟು ಒಂಥರ ಅಂದ ಅದ ಕೊರಂಡದಪ್ಪನ ಮಾಲ ಕೊರ್ಜಿದ ಬರ್ಪೆರೆ ಎಲ್ಲ ಯಾನ್ ವೈಟಿಡಿ ಪೂರ ಪಲಗದು ಬೈದೆ ನಂದು ಐಕೆ ಕಷ್ಟ ಸಿಸ್ತಿ ಯಾನ್ ಇಡ್ಡಕ್ಕೆ ನೀರೆಗಣ ಗೊತ್ತು ಪುಣತೆ ಐಕೆ ಯಾನ್ ಏಡಲಕ್ಕೆ ಎಂದಿಜ್ಜಿ ಯಾನ್ ಇಡ್ಡನಕ್ಕೆ ಎಂದಿದ್ದ ದಯಪಡ ಏರ್ಲ ಸರಿಟು ಉತ್ತರ ಕೊರ್ಪಿಜಿ ನೀರಾಳಂಜಿ ಪನ್ಪರ್ದ ಅದಂದು ಆದುಪ್ಪ ಎಂಗ್ಳಿಗೆ ಎಲ್ಲ ಪನಿ ಪಿಡಿಕಿರದ ಗೊತ್ತು ಓ ಅಂದು ತೋಜೋಡು ಆದುಪ್ಪು ತೋಜೋಡು ಬಂದು ಅಂಚ ಹಾಕೊಂಡು ಹರಿಣಿ ಅಕ್ಕ ಲೈವ್ಗೂ ಕೋಲೆ ವೈಟಿದ ಫುಲ್ ಡಿಸ್ಕಷನ್ ಆವೊಂದೇ ಉಪ್ಪುಂಡು ಅವು ಎಂಚ ಕೇಳಿ ಅಣ್ಣಪ್ಪ ಸೂಪರ್ ಅವು ನಮಗೆ ದಾದ ಅಣ್ಣ ಪಕ್ಕ ಪನ್ಪೇರಕ್ಕ ದಾದ ಮತ್ತೆ ಕೇಂಡ ಅವು ಅಂಚೆನೆ ಅಂದಿಗೆ ಪನ್ಪೇರು ಏರ ಪನ್ಪೇರು ಅಂಚ ಪನ್ಪೇರ ಫುಲ್ ಎಂಕ್ಲೇರ ಪನ್ನಿ ಅಂಚೆ ಅನ್ಪಿರದೇತನೊಂದುಲ್ಲೆ ಪನ್ಪೇರು ಅಂಚೆ ಕೇಂಡ ಪನ್ವೇರು ಲೈವ್ ಮಲ್ತ್ ಸಪೋರ್ಟ್ ಕಮೆಂಟ್ ಪಾಡುವೇರು ಪಾಡ್ಪವುನು ಅತ್ತ ಸಪೋರ್ಟ್ ಮೆಸೇಜ್ ಪಾಡ್ಯಾರ ಬಲ್ಲಿಗೆ ಅವನೊಂದು ಸಪೋರ್ಟ್ ಮೆಸೇಜ್ ಪಾಡ್ಯಾರ ಬಲ್ಲಿಗೆ ಅವನದನ್ನೇ ಸೂಸನ್ ಯಾನು ಲೈವ್ ನೈಸ್ ಆತಜಾ ಈ ಎಕಡೆ పండేదక్క ఈయన లైవ్ ఉంది సోకాతను సత్య పన్నే పనొందులు లేరు సత్య పన్యారు ఇక్కడ సేమ్ కమెంట్ నో ಯೂಸ್ಗೆ ಅಂದು ಐಕ್ ಬೇತೆ ಬೇತೆ ಒಂಜಿ ಕಮೆಂಟ್ ಪಾಡೋಡಿರು ಅಂಚ ಅವು ಪಂತೆರಕ್ಕ ಬೇತೆ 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 ಒಂಜಿ ಪಾಡೋಡು ಯಾನಿಗೆ ಮಲ್ಲ ಮಲ್ಲ ಬಾಯಿರುಚಿ ಎಲ್ಲಿ ಒಂಜಿ ಪಾಡೊಂದು ಬರ್ಪೀನಿ ಅಣ್ಣಪ್ಪ ಅಂಡಿ ಫಸ್ಟ್ ಮೆಸೇಜ್ಗಳೇರು ಸಪೋರ್ಟ್ ಮೆಸೇಜ್ ಥ್ಯಾಂಕ್ ಯು ಇತ್ತವೆ ಬ್ಲೂ ಕೊರ್ಪಿನೇತನೆ ಬಾರಿ ಡಿಸ್ಕಷನ್ ಅವನು ಮೂಲತ್ತು ಹಿಂದಿ ತಕೊಳ್ಳಿಟ್ಟು ಪೋಪೈತೆ ಅಕು ಲಂಚೆನಿಗೆ ಪಿರದೆ ತೊಣ್ಣುಗೆ ಬಕ್ಕ ಕುಲಿ ಪನ್ಪಿನ ಎಂಕ್ಲೆಗ್ ವೈಟ್ ಇಡು ಒಂದು ಬೈದನು ಅಂಚ ಪಿರದೆ ನೋಡು ಬಂದು ಬೈದನು ಅಕುಲ್ ಪನ್ಪಿರ ಅಂಚ ನೈಸ್ ಲೈವ್ SWLO ಲೈವ್ ಇನ್ನು ಡಿಸ್ಕಷನ್ ಮಂತ್ ಜಂಪ್ ಒಂದೇ ಲೈವ್ ಇತ್ತಂಡ ಸೂಪರ್ ತಿಕ್ಕೊಂಡು ಅಂದತೆ ಕುಡ್ಲದ ಲೈವ್ ಬಂದು ಸಪೋರ್ಟ್ ಮಾಡಿ. லக்கியாரும் போயிடாந்தது ஹிமாலயக்கு போயிட்டுருக்கு ಎನ್ನಲ ಇವ್ಡು ಒಂಜಿಲ ಸೂಪರ್ ಪನ್ಪುನ ಕಮೆಂಟ್ ಇಜ್ಜಾಂಡ ಅಂದಕ ಇರ್ಪನೊಂದಿತ್ತ ಸೂಪರ್ ಪನ್ ಪಾಡೊಚ್ಚಿ ನನ್ನ ನೈಸ್ ಪನೊಂದುಲ್ಲೆ ಓಕೆ ಪನೊಂದುಲ್ಲೆರ್ ಅವು ಮಸ್ತ್ ಮಲ್ಲ ಮಲ್ಲ ಕಮೆಂಟ್ ಪಾಡ್ಲ ಬೊಕ ನಮ್ಮ ಒಂದು ಮೆಸೇಜ್ ಉಂಡತೆ ಅವು ಓದೇರೇನೆ ತಿಕ್ಕು ಜಂಚ ಹಾಕೊಂಡು ಡೈಲಿ ಫಿಕ್ಸ್ ಲೈವ್
ಸಪೋರ್ಟ್ ಅರಿತೀರ ನಂದು ಅಕ್ಕಗೆ ಮಸ್ತ್ ಜನ ಸಪೋರ್ಟ್ ಅರಿತೀರ ನಮ್ಮ ತುಳು ತಕ್ಲು ಇರ್ತೀರತ್ತೆ ಲೈವ್ಡು ಆತಿ ಬರೋದಿಲ್ಲ ಅವು ಎನ್ನ ಟೀಮು ಅಂದ ಓಕೆ ಫಾನಿ ಸಪೋರ್ಟಿಂಗ್ ಮೆಸೇಜ್ ಜಗದು ಧಾರಣ ಬಾಯ್ ಅಕ್ಕ ಬೇಲೆ ಉಂಡು ಓಕೆ ಆವ ಥ್ಯಾಂಕ್ ಯು ಸೋ ಮಚ್ ಅವೆ ಇಲ್ಲಿ ಬರ್ತದೆ ಇದು ಕೊಡ್ತು ಸಪೋರ್ಟ್ ಮಂದಿನಿಗೆ ಥ್ಯಾಂಕ್ ಯು ಸೋ ಮಚ್ ಅವೆ ಮುಂಚಿನ ಎಲ್ಲೆಲ್ಲ ಬಲೆಲ್ಲ ಕಾಂಡೆ ಎನ್ಮ ಆಂಟಿಗೆ ಉಂಡು ಲೈವ್ ಬರ್ತದೆ ಸಪೋರ್ಟ್ ಮನ್ಪ್ಲೆ ಬಾಯ್ ಬೇಲೆ ಉಂಡು ಪನೊಂದುಲ್ಲೇರು ಕಷ್ಟ ಸಿಸ್ತಿರಿಗೆ ಬಾಯ್ ಪನೊಂದುಲ್ಲೇರು ಬಾಯ್ ಅನ್ನಿ ಪನೊಂದುಲ್ಲೇರು ಬಾಯ್ ಪಂಡಿನಿತ್ತೆ ಸೂಪರ್ ಅನ್ನ ಪೀರ್ದಾಯ ಪಂಡಿನಿ ಪಾಡಿ ನಿತ್ಯ ಸೂಪರ್ಗೆ ತೋರ್ ಮಸಾಲ ಸೂಪರ್ ಪಾಡಂಡ ನೋ ಯೂಸ್ಗೆ ಅಂದಂದ ತಿಕ್ಕು ಜಾಂದತೆ ಇಟ್ಟದಲ್ಲ ನೋ ತೋರ್ ಮಸಾಲ ಪಾಡಿಯದೆ ಥ್ಯಾಂಕ್ ಯು ಸೂಸನ್ ಬರದಿಲ್ಲರು ಥ್ಯಾಂಕ್ಸ್ ಓಕೆ ಬರದಿಲ್ಲರು ನೀನು ಮರೆತರೇನು ಸುಖವಿದೆ ನನ್ನತನವ ಪೊರೆದರೇನು ಸೊಗಸಿದೆ ಥ್ಯಾಂಕ್ಸ್ ಓಕೆ ಏರ್ಲ ಬೈ ಇಜ್ಜಿರು ಇಜ್ಜಿ ಅಕ್ಕ ಏರ್ಲ ಬರ್ಪಿಜ್ಜಿರು ಒಂದು 4-5 ಜನ ಬರ್ತೀನಿ ಬಾರಿ ಬಂಗ ಸಂಜೆ ಸಿಸ್ ಓಲೆ ಕಲೇನಿ ವಾಷಿಂಗ್ ಮಿಷಿನ್ ಒಂದು ಜಾಲ ಆತಲ್ಲ ಅಂಚ ಕುಂಟು ಅರ್ಧದು ಅವಾನ ನನಗೆ ಮಸ್ತ್ ಲೇಟ್ ಆತನ ಅಲ್ಲ ಯಾಕಡೆ ಬೈದಿತ್ತಲ್ಲ 2 ಗಂಟೆಗೆ ಅಂತ ಲೈವ್ ಮಂತೊಂದು ಇತ್ತಲ್ಲ ಐತೆ ಎಲ್ಲ ಬೈಜಿರು ಒಂದು 2 ಜನ ಇರ್ತೀನಿ ಅನ್ನ ಇರ್ತೀನಿ ಆತಿ ಅಂಚೆತೆ ಚೂರು ಜೈದಲದನ ಲೇಟ್ ಆತನ ತೆಕಡು ಮತ್ತೆ ಚೂರು ಜೈದಲ ಅಂಚೆ ಚೆತ್ತುಪ್ಪಲ ಒಂಚೂರು ಅಪ್ಪಡ ಬೇಗ 5 ಗಂಟೆ ರಕ್ಕುಣತೆ ಶಾಲೆಗೆ ರೆಡಿ ಮಾಡ್ತಾರೆ ಅಂಚೆ ಮಧ್ಯಾಹ್ನ ಸೋತು ಪೋಪೆಂಗು ಅವು ಮಾತಿರಲ್ಲ ಪೊಂಜೋಲು ಶಾಲೆ ಪುರೋಪನ ಅಂಜೆ ಮಧ್ಯಾಹ್ನ ಒಂಚೂರು ಸೋತು ಎಂಕ್ಲೇನಿ ನಿದ್ರೆ ಬೈಚಿ ಎಂಕ್ಲೇನಿ ವಾಷಿಂಗ್ ಮಿಷಿನ್ ಇದ್ದಂದ್ರೆ ಕೈಟ್ ಅರ್ಜುನ ಪರಿಸ್ಥಿತಿ ಬರ್ತದೆ ಅಂಚ ಬಾರಿ ಬಂಗಾಣ ಅಂಚೆ ಚೂರೊಂಜಿ ನಾನು ನೆಕ್ಸ್ಟ್ ಒಂಚೂರು ಶುಕ್ರವಾರ ತಿನ್ನಿ ಶುಕ್ರವಾರ ರಾತ್ರಿ ಗೆರೆಗಳು ಒಣಸ್ ಚಪ್ಪುಜಿ ವೆಜ್ ಅತ ಅಂಚೆತೆ ಚಪಾತಿ ಮನ್ಪರೆ ಉಂಡು ಬರ್ರೆ ಪಂತಲ್ ಆಟ ಕಲರ್ ದೀಪ ಪಂತಲ್ ಪಕ್ಕ ಬಲ್ಲ ಅಕ್ಕ ಚಪಾತಿ ಮನ್ಪರೆ ಬಂದಲ್ ಓಡಿತ್ತೆ ಅಂತ ಬರ್ತಾಗೆ ಲೈವ್ ಎಂಡ್ ಮಂತ್ ಪಪ್ಪುಪಿನ್ ಚಪಾತಿ ಮಂತ್ ಬರ್ಪಿನಂತ ಉಲ್ಲೆ ಆವಕ್ಕ ಇತ್ತಿಯರ್ಲ ಇತ್ತನೆ ಕಮೆಂಟ್ ಪಾಡ್ಲೆ ಲೈವ್ ಡೇರ್ಲ ಇತ್ತಳ ದಾದೆ ಕಜ್ಜಿಪ್ಪು ಎಕಡೆ ಕೊದ್ದಿಲ್ಲಕ್ಕ ಕೊದ್ದಿಲ್ಲ ದಾಲ್ ಸಾರು ವೈಟ್ ರೈಸ್ ಮಧ್ಯಾಹ್ನ ಇತ್ತೆ ಬೈಯಡು ತೂಡು ಚಪಾತಿ ತೊಟ್ಟು ಪನ್ನೀರ್ ಗ್ರೇವಿ ಮಲ್ಪೇರದ ಅಮ್ಮ ಮಲ್ಪೇರು ಪನ್ನೀರ್ ಗ್ರೇವಿ ಜೋಕುಲು ಪನ್ನೀರ್ ಗ್ರೇವಿ ಪಂಡ ಬಾರಿ ಶುಕ್ರವಾರದಾನಿ ಅವಲ್ತನ ತಿನ್ಪೇರು ಜಿನ ಜಪ್ಪು ಜಿನ ಕೋರಿ ಮೀನು ತಿಂದಿನ ಕೂಡ ತೇಕಲು ಚಕ್ಲೆಗೋಸ್ಕರ ಅಮ್ಮ ಪನ್ನೀರ್ ಮಸಾಲ ಮಲ್ಪೇರು ತೋಜು ಅಮ್ಮ ಪನ್ನೀರ್ ಮಸಾಲ ಮಲ್ಪೇರು ಯಾನೆ ಮೆಗ್ಗಿ ಬಕ್ಕ ಅತ್ತಿಗೆ ಎಂಕುಲು ಚಪಾತಿ ಮಲ್ಪ ಮುಜ್ಜ ಒಟ್ಟು ಸೇರಿ ಅಂಚ ಶುಕ್ರವಾರದಾನಿ ಬೈಯಾಗ ಒಟ್ಟಿಗೆ ಮಲ್ಪ ಅಂಚ ಚಪಾತಿ ಮಲ್ಪೇರಿತ್ತು ಚಪಾತಿ ಪೂರಿ ಜೋಕುಲು ಗೊಬ್ಬುದು ಬಣ್ಣ ಒಂಜಿ ರೆಡಿ ಆಂಡ ಸಮ ಹಾಕೊಂಡು ವೆಜ್ ಆಣೆಗಳು ಹಂಚಿನ ಅಲ್ಪುಂಡು ಚಪಾತಿ ಪೂರಿ ಬಯ್ಯನ ಗಂಚಿನ ವೆಜ್ ಇತ್ತನ ಏಪನ ವೆಜ್ ತಿಂದಿನ ಮೀನು ಹಾಕೊಂಡು ನಾನು ಎನ್ನವಳು ಮೀನು ಕಜ್ಜಿ ಮಲ್ಪೆ ಅಮ್ಮ ಮಲ್ಪೇರವಳು ಚಪಾತಿ ಹಣ್ಣು ಅಮ್ಮ ಗುಂತುದು ಮಲ್ಪೆರ ಬಂಗ ಐಕೆಂಗಳು ಮಲ್ಪು ಕಜಿಪು ಬರ ನಮ್ಮ ಮಲ್ಪೇರ ಅಮ್ಮ ಶೋಪ್ ಮಲ್ಪೇರು ಕಜಿ ಓಕೆ ಪನೊಂದುಲ್ಲೇರು ರೇಗು ಕುಲಾಯಿ ನಾಗೇಶ್ವರ್ ಲೈಟ್ಸ್ ಉಂಡ ಗುರ್ತ ಉಂಡ ಇಜ್ಜಕ ಕುಲಾಯಿದಾರ್ನ ಗುರ್ತಜ್ಜಿ ತೂದು ಪ್ಯಾಂಡ ಗುರ್ತಜ್ಜಿಂಗ್ ಕುಲಾಯಿದ ಏರ್ನಲ್ಲ
ಲೈಟ್ದ ಹೆಚ್ಚಿ ದಾಯಕ ಎನ್ನ ಗುರ್ತೊಂಡಿಗೆನರೆಗೆ ತೂದು ಪ್ಯಾನಿಂಗ್ ಪುದರ್ದಾರಿ ನೆನೆಪಿಚ್ಚಿ ಅಂಚೆ ಕುಲೈಡಿಂಗಲ ಏರ್ಲ ಇಜ್ಜಿರಂಚೆ ಕುಲೈಡ್ ಸಂಬಂಧದ ರೋಡ್ ಸೈಡ್ ಇಲ್ಲ ಕ್ಲೇನ್ ಅಂದೆ ಇಜ್ಜಿಜ್ಜಿ ಅವು ಗುರ್ತೆಜ್ಜೆ ಇಂಕ ಎನ್ನ ಪೊಪ್ಪಗೊಲ್ಲ ಗುರ್ತಪ್ಪ ಅರೆ ಗುರ್ತು ಎಂಕಣ ಆತು ಗುರ್ತು ಪರಿಚಯ ಇಜ್ಜೆ ನಾನು ಅಂದೆ ಹಸ್ಬೆಂಡ್ ಫ್ರೆಂಡ್ ಇಜ್ಜಿ ಇಜ್ಜಿ ಗೊತ್ತಜ್ಜಿ ನಾಗೇಶ್ವರ್ ಬಂದು ಪಪ್ಪ ಗುರ್ತಪ್ಪ ಅರೆಗಣ ಗುರ್ತು ಕ್ಯಾಟ್ರಿಂಗ್ ಪ್ರಪೋನ ಕೂತು ಅಂಚಿದ ಕೆಲವು ಬರ್ಪುಂಡು ಕ್ಯಾಟ್ರಸ್ ಎಂಕು ಗುರ್ತ ಇಜ್ಜಿ ಸೈನ್ಸ್ ಸ್ವಲ್ಪ ಪಂಡ ಇಜ್ಜಿ ಗೊತ್ತಿಜ್ಜಿ ಏನ ಪಪ್ಪನಾಡ ಕೆಲವು ಜನ ಗೊತ್ತುಂಟು ನಿತ್ಯಾನಂದ ಪುದರ್ ಒಂದೇನ ಪಪ್ಪನ ಅದ ಗೊತ್ತಿಜ್ಜಿ ಸಿಗ್ನಲ್ ದಲ್ಪನೆ ಇಜ್ಜಿಜ್ಜಿ ಗೊತ್ತಿಜ್ಜು ಅಲ್ಪೊಂಜಿ ಒಂಜಿ ಸಲ ಕ್ಯಾಟ್ರಿಂಗ್ ಕೊರ್ರೆ ಪೋದಿತ್ತೇರು ಪಪ್ಪ ಅಲ್ಪನೆ ಸಿಗ್ನಲ್ ದಲ್ಪ ಒಂಜಿ ಅಂಚು ಒಂಜಿ ಅಂಗಡಿದ ಪಿರವುಡಕನಿಲ್ಲ ಅಲ್ಪ ಅಂಗಡಿ ಉಂಡತೆ ಅಲ್ಪ ಪಿರವುಡ್ ಸಿಗ್ನಲ್ ದಲ್ಪ ಅಂಚು ಪಕ್ಕ ಅಲ್ಪದ ಪರಿಚಯ ಇಜ್ಜೇರ್ನ ಓಕೆ ಓಕೆ ಅಂದು ಬಂದ ಎಂಕಲ್ನ ಮೂಲ ಊರುಡು ಎಂಕುಲಿ 5 ವರ್ಷದಿಂಚೊಲ್ಲ ಎಂಕೇನಲ ಪರಿಚಯ ಜಾಂಡ ಎನ್ನ ಮಸ್ತ್ ಜನ ಗೊತ್ತುಂಡು ನಾನು ಏರ್ಪಂದು ಅಂಚ ಎಂಕ್ ಬಾರಿ ಕಮ್ಮಿ ಪರಿಚಯ ಏರ್ನಲ ಒಂದೇ ದಿನದೊಂದು ವಾರ ಅಮ್ಮ ಎತ್ತಾತೀನಿ ಅಂದೆ ಗೊತ್ತುಜಿ ಇಜ್ಜಿ ಅವು ಗೊತ್ತುಜಿ ಎಂಕು ಅವಿತ ಇಜ್ಜಿನ ಗೊತ್ತಾಪುಣ ಅಂಚೆ ಎತ್ತನ ಪುಣ್ಯಾನ್ ಬಪ್ಪೆ ಅಂದೆ ಇರಳಿ ಬರ್ಪರ ಕೋಲಪುರಾಣಾಗ ಇಜ್ಜಿ ಅವು ಗೊತ್ತು ಜಕ್ಕ ದಯಪಂಡ ಎಂಗನ ಕುಲ ಇಡಿ ಏರ್ಲ ಇಜ್ಜೇರಿ ಎಂಗಲ ತುಂಬ ಸುರತ್ ಕಲ್ಡಿತ್ತೇರು ಕಡಂಬೋಡಿಡು ಇತ್ತೆ ಕುಲ ಇಜ್ಜಿರು ಅವ್ರು ಮಾರ್ದೇರು ಇಲ್ಲ ಮಗ ಕುಲ ಇಜ್ಜಿ ಏರ್ಲ ಇಜ್ಜೇರು ಕುಲ ಇಡಿ ಬಕ್ಕಂಚಿ ಕೋಡಿಕೆರೆ ಅಂಚು ಇಲ್ಲೇರು ನನ್ನ ಮಾಮನ ಮಗಳಿಗೆ ಆತಿನ ಅಂಚಿ ಕೋಡಿಕೆರೆದಂಚಿ ಕೋಲಾಪುರ ಅವನಾಗ ಬರ್ಪೆ ಬಂದು ನನ್ನೊಂದು ಕೋಲ ಬರ್ಪರೆ ಹೆಚ್ಚಿ ಅಲ್ಪದ ಗೊತ್ತಿಜ್ಜಿ ಇರಿಗೆ ಇಂಚಿತ ಕುಳಿಯೆಲ್ಲ ಗೊತ್ತಿದೆ ಸುರತ್ ಕಾಲ್ ಏರಲ್ಲ 2 ಜನ ಉಳ್ಳೇರು ನಮ್ಮನೆ ಪಾತಿರೊಂದಿಲ್ಲ ಏರ ಒಂಜಿ 5 ಉಳ್ಳೇರು ಏರಂತ ಗೊತ್ತಿಜ್ಜಿ 3 ಜನ ಉಳ್ಳೇರು ನಮ್ಮನೆ ಉಲ್ಲ 2 ಜನ ನೈಸ್ ಪನೊಂದುಲ್ಲೇರು ಬೆಸ್ಟ್ ಬಂದಲೇರು ಥ್ಯಾಂಕ್ ಯು ಈ ಪುಚ್ಚ ಉಡೆ
ಅಕ್ಕ ಪೋಲೆ ಪೋಲೆ ಥ್ಯಾಂಕ್ ಯು ಇದು ಕೊಟ್ಟು ಸಪೋರ್ಟ್ ಮಾಡ್ತೀನಿ ಥ್ಯಾಂಕ್ ಯು ಸೋ ಮಚ್ ಲೈವ್ ಬರ್ತದೆ ಸಪೋರ್ಟ್ ಮಾಡ್ತೀನಿ ಬಾಯ್ ಪನಂಗಡಿ ಬಾಯ್ ಬಾಯ್ ಅಕ್ಕ ಬಾಯ್